ಹಾಯ್ ಫ್ರೆಂಡ್ಸ್, ಫುಡ್ ಆಫ್ ದ ಡೇ ಚಾನಲ್ ದ ಮಾತಾ ವ್ಯೂವರ್ಸ್ ನಕ್ಲೆಗ್ಲ ನಮಸ್ಕಾರ. ಇನಿ ನಮ್ಮ ಚೇವುದ ಇರೆಟ್ಟು ಒಂಜಿ ಫೇಮಸ್ ರೆಸಿಪಿ ಮಲ್ತು ತೋಜಾಪ ಅವೇ ಪತ್ರೊಡೆ. ಪತ್ರೊಡೆ ಮಲ್ಪೆರೆ ನಮ್ಮ ಮುಲ್ಪ ಒಂಜಿ ಗ್ಲಾಸ್ ಬೊಲಂತೇರಿ ಒಂಜಿ ಗ್ಲಾಸ್ ಉರ್ಪೆಲರಿ ಎನ್ಮಗಂಟೆ ನೀರು ಪಾರ್ದ ನನ ಉಂದೆನು ಗ್ರೈಂಡ್ ಮಲ್ಪೊಡು ಚೂರು ನೀರು ಪಾರ್ದು ಅರಿ ಕಡೇರೆ ಪಾಡ್ಗ. ಚೂರು ಪುಲಿ ಪಾಡುಡು ಒಂಜಿ ಮುಂಚಿ ಪಾಡುಡು ಗ್ರೈಂಡ್ ಆವಡು ಇಂದು ಎಡ್ಡೆ ಸಣ್ಣ ಗ್ರೈಂಡ್ ಆವಡು ಇಜ್ಜಿ. ಪತ್ರೊಡೆದ ಬಂದ ರೆಡಿಯಾಂಡ್ ತುಲೆ ಬಂದ ಈತ್ ಗಟ್ಟಿ ಉಪ್ಪೊಡು ನನಬೊಡೈನೆ ಚೇವುದ ಇರೆ. ಈ ಚೇವುದ ಇರೆನು ಸಣ್ಣ ಕಟ್ ಮಲ್ಪೊಡು ನಮ್ಮ ಮುಲ್ಪ ಕಟ್ ಮಲ್ತದು ರೆಡಿ ಮಲ್ತದೀತ. ಈ ಕಟ್ ಮಲ್ತನ ಚೇವುದ ಇರೆನು ಕಡೆಯಿನ ಬಂದಡು ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಫ್ರೆಂಡ್ಸ್, ಫುಡ್ ಆಫ್ ದ ಡೇ ಚಾನಲ್ ದ ವಿಡಿಯೋಸ್ ನಿಕ್ಲೆಗೆ ಲೈಕ್ ಆಂಡಲ ಇಜ್ಜಂಡಲ ಎಂಕ್ಲೆಗೆ ಫೀಡ್ಬ್ಯಾಕ್ ಕೊರ್ಲೆ ನಮ್ಮ ವಿಡಿಯೋಸ್ನು ಶೇರ್ ಮಲ್ಪಲೆ ಬೊಕ್ಕ ಈಡೆ ಮುಟ್ಟ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಈ ವಿಡಿಯೋದ ತಿರ್ತು ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ಪಲೆ ಒಟ್ಟುಗೋ ಬೆಲ್ ಐಕನ್ಲ ಪ್ರೆಸ್ ಮಲ್ಪಲೆ. ಚೇವುದ ಇರೆನು ಬಂದಡು ಮಿಕ್ಸ್ ಮಲ್ತದು ರೆಡಿಯಾಂಡ್ ನನ ಉಂದೆನು ಕಟ್ಟಿರೆ ಬಾರೆದ ಇರೆಬೋಡು ಬಾರೆದ ಇರೆನು ಫಸ್ಟ್ಗೆ ಬಾಡಾವಡು. ನಾನ ಬಾಡೈನ ಬಾರೆದ ಇರೆಟ್ಟು ಈ ಬಂದನು ಒಂಜಿ ಇರೆಟ್ಟು ರಡ್ಡು ಕೈಲ್ದಾತು ಪಾಡ್ದು ಕಟ್ಟುದು ಬಿಯ್ಯರಿದಿಯೋಡು. ಇರೆಟ್ಟು ಬಂದ ಕಟ್ಟುದಾಂಡು ನಮ ಮುಲ್ಪ ಇಡ್ಲಿದ ಪಾತ್ರಡು ನೀರು ಕೊದ್ದಿರದೀತ ನೀರು ಕೊದಿನಗ ಪತ್ರೊಡೆ ಬೆಯ್ಯರಿದಿಯೋಡು. ಮಾತ ದೀತಾಂಡ್ ನನ ಮುಚ್ಚಿದು ಕಮ್ಮಿ ಪಂಡ 20 to 25 ಮಿನಿಟ್ಸ್ ಬೆಯ್ಯೋಡು. 20 ಮಿನಿಟ್ಸ್ ಕರಿಂಡ್ ಓಪನ್ ಮಲ್ಪುಗ ಪತ್ರೊಡೆ ರೆಡಿ. ನನ ಒಂದೇನು ಕಟ್ ಮಲ್ಪೊಡು. ತುಲೆ ಅಡ್ಡಿದ ಉಲಾಯಿ ಚೇವುದ ಇರೆ ಎಂಚ ಉಂಡು ಒಂದು ಮಸ್ತ್ ಟೇಸ್ಟ್. ಪತ್ರೊಡೆ ಕಟ್ ಮಲ್ತದು ಆಂಡ್ ನನ ಉಂದೆನು ಅರೆಪ್ಪುಡು ಪಾಡೋಡು ಐಕ್ ಬೋಡೈನೆ ಪಿರೈನ ತಾರಾಯಿ ಪೌತುನ ಮುಂಚಿ ಬೆಳ್ಳುಳ್ಳಿ ಜೀರಿಗೆ
ಮಂಜಲ್ದ ಪೊಡಿ ಪೌತುನ ಕೊತ್ತಂಬರಿ ಬೊಕ್ಕ ಪುಲಿ ಇಂದು ಮಾತ ಪಾಡ್ದು ಗ್ರೈಂಡ್ ಮಲ್ಪೊಡು ತುಲೆ ಗ್ರೈಂಡ್ ಮಲ್ತದು ರೆಡಿಯಾಂಡ್. ನನ ಒಂಜಿ ಬಾನಲೆ ಗ್ಯಾಸ್ ದೀತ್ ಬಾನಲೆ ಬೆಚ್ಚಾನಗ ಚೂರು ಎಣ್ಣೆ ಪಾಡುಡು. ಎಣ್ಣೆ ಕೊದಿನಗ ಉರ್ದುದ ಬೇಳೆ 1 ಸ್ಪೂನ್, ದಾಸ್ಮಿ 1 ಸ್ಪೂನ್, ಬೇವು ಸೊಪ್ಪು, ರಡ್ಡ್ ಮುಂಚಿ ಕಟ್ ಮಲ್ದಿನ, ಚೂರು ನೀರುಳ್ಳಿ ಕಟ್ ಮಲ್ದಿನ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ನೀರುಳ್ಳಿ ಟ್ರಾನ್ಸ್ಪರೆಂಟ್ ಆನಗ ಕಡಿದ ದಿನ ಅರೆಪು ನೆಕ್ಕು ಪಾಡುಡು. ಚೂರು ಕೊದಿಯೊಂದು ಬನ್ನಗ ಉಪ್ಪು ಪಾಡುಡು. ನನ ಮುಚ್ಚಿದ ದೀಕ ಎಡ್ಡೆ ಕೊದಿನಗ ಓಪನ್ ಮಲ್ತದು ಪತ್ರೊಡೆ ಕಟ್ ಮಲ್ದಿನ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಆದು ರೆಡಿಯಾಂಡ್. ನನ ಒಂಜಿ 5 ಮಿನಿಟ್ಸ್ ಅರೆಪ್ಪುಡೆ ಬೆಚ್ಚಾವುಂದೆ ಉಪ್ಪಡು. 5 ಮಿನಿಟ್ಸ್ ಕರಿಂಡ್ ತುಲೆ ಬೆಚ್ಚ ಬೆಚ್ಚ ಪತ್ರೊಡೆ ರೆಡಿ. ಫ್ರೆಂಡ್ಸ್ ಕುಡಂಜಿ ವಿಡಿಯೋ ಟು ಹೊಸ ಒಂಜಿ ರೆಸಿಪಿ ಆದು ತಿಕ್ಕುನಾಡೆ ಮುಟ್ಟ ಬಾಯ್.